ಶಿಫ್ಟ್ ಬಂದು ಸೆಲ್ಫ್ ಮುಳ್ಪೊಂಡು ಡ್ರೆಸ್ ಅರ್ಧ ಗೊಬ್ಬೊಂದುಲ್ಲ ಮೂಲು ಈ ಪೆರಡೆ ಒಂಜಿ ಪೆರಡೆ ತೆತ್ತಿದಿತ್ತು ನಾವು. Guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರ್ ಅದುಲ ಎಂಕಂತು ಶೀತ ಅದು ಪೋತುಂಡು ಬೊಮ್ಮುರನ್ ತಾರೆ ಬೇನೆ ಉಂಟುಂಡು ಅಂಚೆ ಇನ್ನೊಂದು ಶೀತ ಅದು ಪೋಂಡಿಯಪ್ಪ. ಈ ಶೀತ ಆನಗನೆ ಎಂಕೊಂತರ ಕೋಪ ಬರಂದುಂಟು. ಇತ್ತು ಶೀತ ಪಂಡ ಅಂಚೆ ಸ್ಟಾರ್ಟ್ ಆತಿಜ್ಜೆ ಚೂರು ಸ್ಟಾರ್ಟ್ ಆತುಂಡು ತಾರೆ ದುಂಡಾಪುಂಡು ಬೊಕೊಂಚೂರು ಒಂಜಿ ಮುಂಕು ಮಾತ್ರ ಅಂಚೆ ಅದು ಬೊಕೊಂಜಿ ಮುಂಕು ಚೂರು ಬಂದುಂಟು. ಈ ಶೀತ ತಿಂಕುತು ಶೀತ ಸ್ಟಾರ್ಟ್ ಅಪ್ ನನಗೆ ತರೆ ಬೆಚ್ಚ ಈ ಕಾಲೇಜ್ ಪ್ರಮಾಣ ಶೀತ ನನಗಂತೂ ಕೋಪಣೆ ಬರ್ಪುಡು ಬುಕ್ಕ ದಾದ ಪಂಡ ತಾರೆ ಬರಬೇನು ಬುಕ್ಕ ಜ್ವರ ಐಕೋಸ್ಕರ. ಅಯ್ಯೋ ದೇವರೇ. ಅಂಚೆ ಅಂಚಾದ ಇನಿ ಇನಿ ಚೂರೇನು ಬೇಗ ಬೈತೆ ಬೇಗ ಬತ್ತು ಚೂರು ಚೆತ್ತೆ ತರ ದುಣ್ಣಾದ್ರು ಶೀತನಗಂಚೆನಿ ತಾರೆ ಬರಬೇನೆ ಅಪ್ಪದ ಐಕೋಸ್ಕರ. ಅಂಚೆ ನಿತ್ಯ ನನ್ನ ಚಾಪುರ ಪರ್ದಾವಡು ಅಮ್ಮ ಬರೋಡು ಅದಕ್ಕೋಸ್ಕರ ನನ್ನ ಪರ್ತಿ ಚಿತ್ತೆ ಜೊತೆ ಬಲಿ ಅಡಿಗೆನೆ ಬರ್ತೀನಿ. ನಾನೊಂಜಿ ಫ್ರಿಜ್ ತೂಕ ದಾದೊಂಡದು ಬೊಕ ಶೀತ ಪುನಃ ಒಂಚೆ ಜೋರು ಬೊಕ ಕೋಲ್ಡ್ ನೀರು ಬರ್ಕಂದ ಜ್ಯೂಸ್ ಪೂರ ಬೊಕ ಈಗ ಅಂಚೆ ಅಂತ ಬೊಕ ಇದು ಸೆಕೆ ತಿಂಚಿನ ಶೀತ ಸ್ಟಾರ್ಟ್ ಆಪ್ ನೀರು ದೇವರಿಗೆ ಗೊತ್ತು ಇಂಚಿನ ಶೀತ ನಂದು ಫ್ರಿಜ್ ನಂಗೆ ಫ್ರಿಜ್ ದಾಳ ತಿಂತಲೆ ಇನ್ನೊಂಜುಂಡು ಫ್ಲವರ್ ಬುಕ್ಕದ ಅದನ್ನು ಸೊಪ್ಪು ಬರ ನಿಂಡು ಬೇತಿ ದಾಳ ತೋಜೊಂದು ಇಜ್ಜಿ ಪೇರವ್ವೆ ಬೇತಿ ಏನಿಲ್ಲ ಒಂದು ಟೊಮೆಟೊದ ರಾಸಿ ಉಂಟು ಕಾಯಿ ಕಾಯಿ ಸೊಪ್ಪು ಎತ್ಲ ಉಂಡು ಏರೆ ಬೋಡು ಎಂಡು ಬೇತಿ ದಾಲಿಜ್ಜಿ ತಿನ್ಕ ಬಂಡಲ ಅನು ಚೂರು ನೀರು ಪರ್ಕಿ ಬಾಂಜು ಬಜಲ ಒಂದು ಉಂಡಿತ್ತೆ ನೀರು ಪರ್ಕಿ ಅಷ್ಟೇ ಗೊಬ್ಬೊಂದುಲ್ಲ ಮೂಲು ಬಾರಿಡೆ ತೆರಂಚೇನೆ ಚಾದಿಕ ನಾನು ತೆರಂಚತ್ತೆ ನನ್ನ ಚಾದಿಕ್ಕ ಬುಕ್ಕ ತುಲಿಗೆ ನಮ್ಮ ಕೊಂಚ ಏತು ಚೆಪ್ಪು ತಿಕ್ಕುದು ಅಂತಲೇ ಅಡಿಗೆ ಮನ್ಪು ಸಿಹಿ ಅಂಡಿ ಇದು ಚೆಪ್ಪು ತಿಕ್ಕುದು ಅಂತಲೇ ಫುಲ್ ಚೆಪ್ಪು ತಿಕ್ಕುದು ನಮಕ್ ತುಲೆ ಎಡ್ಡೆ ಬೆಂದಿರು ಬರೋ ಕಾಯ್ಪಲ್ಲಿ ಬರ್ತೀನಿ ಅಮ್ಮ ಬರ್ತೀರ ಚಾದಿ ಇತ್ತೆ ಇತ್ತೆ ಚುರ್ಕೊದ್ಯಲ್ಲ ಅದನ್ನ ಟೆನ್ಪಿದೆ ಇರ್ಬೋದು ಬರ್ಪಿಲೆ. ಕೃಷಿಕ್ಲಿಗೆ ಪೂರ ನೀರು ಪಾಡೊಂದುಲ್ಲ ಅದು ತುಲೆ ಬಾಕಿದ ಬೇಲೆ ಮನ್ಪೋಲೆ ಜಾಗತ್ತಿದ್ದ ನೆತ್ತೊಂಜಿ ಬೇಲೆ ಅಂತೂ ಕರೆಕ್ಟ್ ಮನ್ಪೋಲ್ ದೈಕ್ಲೆ ನೆಡ್ಡೆ ಸಾಂಕ್ವಾಲ್ ತುಲೆಗೆ ಬಾರಿ ಖುಷಿ ಈತ ಪೊರ್ತಾರೆ ತುಲೆ ಒಂದು ಮಲ್ಲಿಗೆ ಅದ ನೀರು ಪಾಡ್ನು ಪೂರ ಎಡ್ಡೆ ಆತಂತಲೆ ನೀರು ಪೂರ ಪಾಡ್ದು ಬಾರಿ ಶೋಕ ಆಗ್ತದೆ. ಒಂದೇ ಎಲ್ಲಿ ಎತ್ತುಂಡು ಪೂರ ಸಿಯಾಮ್ರಿತ್ತೆ ಬುಕ್ ಇದೊಂಬಗಂತೂ ನೀರು ಪಾಡುಡೆ ಬೋಜನ್ ಸೈತೆ ಬೋ ಪಾಪ ಹಬ್ಬಲಿಗಂತೂ ಎತ್ತಲಾತಂದ್ರೆ ತುಲೆ ಹಬ್ಬಲಿಗೆ ದೈ ಹಬ್ಬಲಿಗೆ ಜೋರು ಹಬ್ಬಲಿಗೆ ನಿತ್ಯ ದೀಪೇರು ತಾರೀಕು ಬೋರ నేనైతే ದೇವೇರೆ ಗಾನಿ ಕಟ್ಟು ದಿಯೋಡು ಯಾರೆಲ್ಲ ಪುನಃ ಪುರ ಜೀವಂತಿತ್ತ ಹಬ್ಬಲಿಗೆ ಬುಕ್ ಹಬ್ಬಲಿಗೆ ಒಂಜಿ ಅಜ್ಜಗೆ ಬಾರಿ ಇಷ್ಟಕ್ಕೆ ತುಲೆ ಆ ಅಂಚಾದು ಇದು ದೊಡ್ಡಗ ಮಾಡಲು ಬೋಡಿಗೆ ಕಂತು ಕೊರ್ಕ ಓಂಡಿ ಸೆಕ್ಕೆ ಕೀರು ಮನ್ಪುರಿ ಬೆಂದಿರ ಕಾರಿಗೆ ಕಾರು ಬೆನಕ ಮೇಜೆ ಪುರ ದೊಡ್ಡ ಬೆಂದಿರು ಸುವಾಡೊಂದಿಲ್ಲೇರು ಅವಳ ಈ ಸೆಕೆ ಬಿನ ಬೆಚ್ಚ ನೀರು ಮೇಲೆ ಸೈತೆ ವಾತು ಬೆಚ್ಚತೆ ಈಗ ಬೆಚ್ಚ ನೀರು ದಿಯೊಂದಿಲ್ಲ ಯಾನ ತುಪ್ಪು ಈ ಸೆಕೆ ಕೆಂಚು ಒಬ್ಬೋ ಈ ಸೆಕೆಗೆ ನಮಗೆ ಸೌಲಿ ನೀರೇ ಯಾವ ಜಾತ ಸೆಕೆ ಯಪ್ಪ ಸೆಕೆಟ್ಟಂತೂ ಜಪ್ಪರ ಫ್ಯಾನ್ ಅಂತೂ ಓವನ್ಲ ಅಪ್ಪುಜಿ ಆತು ಸೆಕೆ ಇತ್ತು ಇತ್ತೇನೆ ಇಂಚ ನನ್ನ ಏಪ್ರಿಲ್ ಮೇ ಟೆಂಚನ ದೇವರಿಗೆ ಗೊತ್ತು ತುರೆ ಅಂಚನೆ ಬೇರೆ ಬೆಚ್ಚ ನೀರು ನಡೆದು ಬಿಡಿತ್ತೆ ಬೆಚ್ಚ ನೀರಪ್ಪ ಬೆಚ್ಚ ನೀರು ಮುಟ್ಟಿರ ಅಪ್ಪುಜಿ ಆತೊಂಜಿಂದ ಅದು ಪೋತು ಸೆಕೆ ಬಿಡು ಎಂತ ಕುಲ್ಡ್ರೇನ ಅಪ್ಪುಜಿ ಬೋ ಫುಲ್ ಬೆಚ್ಚ ಬೆಚ್ಚ ಉಂಟು ಪಾ ಓಲ ಸೆಕೆ ತಪ್ತು ಒಯ್ತಾ ಒಂದು ವಾರ ಬರ್ಸ ಬತ್ತನೆ ಯಾರ್ದು ಬರ್ಸ ಬಂದಾಗ ಅಮ್ಮ ಡುಮ್ಮು ಅಂಡಿತ್ತೆ ಭಯಂಕರ ಸೆಕೆ ನಾನು ಏಪ್ರಿಲ್ ನನಗಂತೂ ಪಣ್ಪಿಣಿ ಬಿಡ್ಚಿತ್ತೇನೆ ನೀರಿಗೆ ಬರಗಾಲ ಬೈತಿನಿಗೆ ನಾನೇನು ಚೆನ್ನ ದೇವರಿಗೆ ಗೊತ್ತು ಆಯ್ತು ನೀರನ್ನು ಪೂರ ಜಾಗ್ರತೆ ಮನ್ಪೋಡು ಸುರ ಆಗ್ತದೆ ಜಾಗ ದೊಡ್ಡ ಒಂದು ಸೂಪಾಡೊಂದಿಲ್ಲ ಅರಿಗೆ ತೆಡ್ಡೆ ಆತನ ಚೆಪ್ಪುಲು ಉಂಡು ಎತ್ತಲ ಎಡ್ಡೆ ಬತ್ತಾಳಿ ಬಿಚ್ಚಳಿ ಅಂಚೆ ಚಾದೀತ ಕೊದ್ದಿಂಡ ಗೊತ್ತಿಚ್ಚು ಬಲೆ ಪೊಯ್ ನನಗೆ ಚಾಯ್ ಅಂತ ಕೊದ್ದಿಂಡು ಉಂದೆಲ್ಲ ಅದು ಗೊತ್ತಿಜ್ಜಿ ಉಂದಿಜಿ ಅದನ್ನು ಕೋರ್ಲಕೊಂಡು ಮೀನ್ಲಕೊಂಡು ಅದನ್ನ ಏರೆ ಗೊತ್ತು. ಈ ಪೆರಡೆ ಒಂಜಿ ಪೆರಡೆ ತೆತ್ತಿದಿತ್ತು ನಾವು ಬೊಲ್ದು ಪೆರಡೆ ತೋಜೋಡು ತುಲೆ ತೆತ್ತಿನ ಪೊಡತ ಬಾರ್ದನು ಕಾಟು ಪೆರಡೆ ತುಲೆ ಧರ್ಮಗ ಇಂಚಿ ಪೊಡತ ಬಾರ್ದನು ಶೆ ಒಂಜಿ ತೆತ್ತಿದ ಪೋಂಡು ಅಡಗಿತ ವಾಸನೆ ಬರ ಆ ಗೂಡಿ ಆ ಮುರಣಿ ದಕ್ಕಣೆ ಗೂಡು ನನ್ನ ಪಿರದೆಕ್ಕೊಡವು ಜನ ಅಮ್ಮ ಬಣದುಲ್ಲೇರು ಚಲ್ಪೇನ ಹಾಪುಂಡು ಉಂಟು ಐಕ್ಕೋಸ್ಕರ ಪಿರದೆಪ್ಪುಡು ತೆಪ್ಪುಡನ ಕೋರಿ ಗೂಡುಡ್ಲ ಉಂಟು ಚುಪ್ಪದ್ರ ಈ ಪೆರಡೆಲಿಗೆ ತೂತಿಲ್ ನೆಜ್ಜರು ತೋಜೋಡು ಅದು ಅಲ್ಪ ನಿಂದು ಪುಡತ್ತು ಬಾರ್ದೇನು ಕೋಡದ ದೈದಿತ್ತ ಇನೇರ ದೈದಿ ನೆಜ್ಜಿರ್ತು ನೆಗೆ ಒಂದು ಬುಕ್ಕ ಉಳ ವಾಪ ತೆತ್ತಿದ ಪೊಡಸಪ್ತು ಓ ತಿಂಚ ಬುರನೆ ಪೊಡಸ ಬಪ್ಪು ನನ್ನ ಈ ಗೂಡು ನನ್ನ ನೀರು ಪೂರ ಪಾರ್ದೆಕ್ಕೊಡು ಪಿರಂಚನೆ ಈ ಕೋರ್ಲೆ ಗಮ್ತು ದಾಂಡೆ ಐಕ್ಲೆ ಗೆಡ್ಡೆ ಆಪುಂಡು ನಮಕ್ಕೆ ಬಂಗ ತಾನೆ ಪಪ್ಪಿ ಅಯ್ಯೋ ಈ ಪಪ್ಪಿಗೆ ದಾದ ಗೊತ್ತಿಜ್ಜಿ ಚುಪ್ಪತ್ರ ಪಪ್ಪಿಗೆ ದಾದ ಬೋರ್ಡ್ ಗೊತ್ತಿಜ್ಜಿ ಎಕ್ಕಡ್ದು ಜನ ಮಂತೊಂದುಂಡು ಇಂಚಿನ ವಿಷಯ ಗೊತ್ತಿಜ್ಜೆ ಅವೇ ಚಾ ಪರ್ಕ ಫಸ್ಟ್ ಇತ್ತೆ ನಮ್ಮ ಚೂ ಚಾ ಪರ್ಕ ಬಿಚ್ಚು ಬಿಚ್ಚುಂಡು ಬೆಚ್ಚಡು ಬರ್ರ ಬಿಚ್ಚು ಅವಳು ಚಾ ಪರ್ಜನ ತಾಪುಣೆಜ್ಜಿ ಚಾ ಪರ್ಜನ ತಂಗ ನಿದ್ರೆ ಇಡೀ ಬರ್ಪುಂಡು ಚಾ ಪರ್ದ ಇವಾಗ ಸಮಾಧಾನ ಆಪುಂಡು ಕಾಟಿಲ ಬೈಯಲ್ಲ ಇನಿ ಚಾ ಪರ್ನಾಗ ಲೇಟ್ ಇತ್ತಿದ್ದ ಯಾಪ ಲೇಟ್ ದಾಯಬ ನಮ್ಮ ಲೇಟ್ ಬರ್ಪುಂಡು ಅಂಚ ಲೇಟ್ ಆಪುಂಡು ಚಾ ಪರ್ನಾಗ ಐನೂರಕ್ಕೆ ಆಪುಂಡು ಇತ್ತೆ ತುಲೆ 5 ಗಂಟೆ ಕರಿಂಡು ಲೇಟ್ ಆಂಡು ಚಾಯ ಪಾತು ಬರ ಬೆಚ್ಚ ಬೆಚ್ಚ ಉಂಡು ಚಾಯ ಎಲ್ಲ ನನ್ನ ಬರೇರ ಪೂರ ಉಂಡು ಯೋ ಗೇತ್ ಬರ ನೋಟ್ಸ್ ಎಲ್ಲ ಕಂಪ್ಲೀಟ್ ಆದಿಜ್ಜಿ ನೋಟ್ಸ್ ಎಲ್ಲ ಕಂಪ್ಲೀಟ್ ಮಾಡ್ಬಿಡಿತ್ತು ಸ್ಪೋರ್ಟ್ಸ್ ಲಾ ಶುರು ಮಾಡ್ತೇನೆ ಕೆಲವು ಗೊಬ್ಬು ಪೂರ ಎಲ್ಲ ಜನ ಮಕ್ಕಳ ಉಂಟು ಗುರುವಾರ ಕಾಂಡಲಾಗ ಮನ್ಪು ನಿಜಕ್ಲೆಗ್ ಪರ್ಮಿಷನ್ ಇಜ್ಜಿ ಪ್ರಿನ್ಸಿಪಲ್ನ ಬೆಲ್ ವಿಡಿಯೋ ಮನ್ಪಿ ತಂಚೊಂದು ಅದಕ್ಕೋಸ್ಕರ ಮಲ್ತಿಜ್ಜಿ ಕಾಲೇಜಿದ ಆಂಡ ತುಕ್ಕ ಮಲ್ಪೆ ವಿಡಿಯೋನು ತುಕ್ಕ ಫಸ್ಟ್ ಟೈಮ್ ಚಾ ಪರೋಣ ಬೇನನ ಅವೇ ಚಾ ಪೂರ ಪರ್ದಾಂಡ್ ಚಾ ತಗೊಂಡು ಬೇಡ ಚಾ ಪರ ನೆಮ್ಮದಿ ಅನ್ಸಿ ಕರೆಲ್ಲ ಬೇಡ ಅಂತ ಚೂರು ಕಮ್ಮಿ ಆಂಡ್ ಹೆಚ್ಚು ಬೆಲೆ ನಾನು ಐಬ್ರು ಶೇಪ್ ಚೂರು ಮನ್ಪುಡು ಮಸ್ತ್ ದಿನ ಅಂಡ್ ಐಬ್ರು ಶೇಪ್ ಮನ್ಪುಡು ತೋಚ ಆಗ್ತದೆ ಈಗ ಫುಲ್ ಬೆದರ್ಬೇಕು ಈಗ ಜಾಸ್ತಿ ಬೇನೆ ಆಗ್ಬಿಡು ಐಕೋಸ್ಕರ ತೆಪ್ಪಾಡ ಕಡ ಬಂದೆ ತಾಳು ತಿಪ್ಪೆ ತುಮಕೋತಲೆ ಜಾಸ್ತಿ ಬೆದ್ರು ಪೌಲ ಮುಲ್ಪದ ಬೇನೆ ಆಗ್ಬೋದು ಮುಲ್ಪದ ಜಾಸ್ತಿ ಬೇನೆ ಆಗ್ಬೋದು ಅದಕ್ಕೋಸ್ಕರ ತೆರೆ ಮನ್ಪಾಗ ಒಂದು ಮಸ್ತ್ ದಿನ ಉಂಡು ಯಾಪ ಮಂದಿನ ಡಿಸೆಂಬರ್ ಚೆನ್ನ ದನ ಮಂದಿನ ಇದಾಗ ಮಂದಿನ ಇಜ್ಜಾನೆ ಇತ್ತೆ ಮಾರ್ಚ್ ಬತ್ತಂತಲೇ ಫೆಬ್ರವರಿ ಮುಟ್ಟಿದ್ದೆ ಇಜ್ಜಿ ಒಂದು ತಿಂಗಳು ಜಾಸ್ತಿ ಇಲ್ಲ ಅದಕ್ಕೋಸ್ಕರ ದೆಪ್ಪುಗ ಅಂದು ಐಕೋಸ್ಕರ ಬಲ್ಲೆ ನಡಿಕ್ಲಿಗ ನಾನು ಬಂದಿತ್ತಿದ್ದೆ ಗೋಡ್ರೇಜ್ ಅನ್ನ ಸರಿ ಇಜ್ಜಂಚದ ದೇರಾಪ್ಚಿದ್ದು ಅಂಚ ವಾ ಸರಿ ಆತು ಅಂಚಿತೇನೆ ಕುಂಟುಣಿತೇನೆ ಶಿಫ್ಟ್ ಮಂದೆ ಅಲ್ಪ ಬಂದಿತ್ತೇನೆ ಕ್ಲೇ ಬಂದು ಬಂತಲೇ ಶಿಫ್ಟ್ ಬಂದೆ ಸೆಲ್ಫ್ಗೆ ಮುಳ್ಪೊಂಡು ಡ್ರೆಸ್ ಅರ್ಧವಸಿ ಮುಳ್ಪೊಂಡು ಮಂತೆ ಗೋಡ್ರೇಜ್ ಅವಳು ಪೂರ ದೀತೇನೆ ಈತ ಡ್ರೆಸ್ ಉಂಟು ನಮ್ಮ ಮುಲ್ಪ ಚೂರು ಗೋಡ್ರೇಜ್ ಆತು ನಲ್ಪದ ಆಂಡ ನಾನು ಒಂಜಿ ಹೊಸ ಗೋಡ್ರೇಜ್ ತಿತ್ತುಂಡು ಸದ್ಯಕ್ಕೆ ತಿತ್ತುಂಡು ತೂಕೊಂಡು ಅಷ್ಟು ಮಂತು ಪೂರ ಆಂಡ ತಿತ್ತುಂಡುಗ ಇತ್ತೆ ಸದ್ಯಕ್ಕೆ ಆತಿದ್ದೆ ಅಂತ ತಡಿಚಿ ತುಲೆ ಮುಲ್ಪ ಅಕ್ಕ ಒಂಜಿ ಉಪ್ಪತ್ರ ಕೆಲವುದ ಅಲ್ಪ ತುಲೆ ಅಂಚಾಂಡು ಅಕ್ಕ ಬೊಬ್ಬೆ ಪಾಡುವಲ್ಲ ಅಂಚ ಅದು ಚಂಚಿ ಪೋ ಇಂಚಿ ಉಪ್ಪದ್ರ ಐತೆ ಐಪ್ ಶೆಪ್ಪನ್ ಪೆರಂದೆ ಕಡಪಂತೈತೆ ಆ ಪರ್ಪಲ್ ತೋಡು ಅಲೆಗೆ ಬೋಡೆನ ಟೆವೆಲ್ ಪೂರ ಕಮ್ತು ಕೊಡ್ತಂಚ ಐತೆ ಸಲುವಾದ ಅಲೆಗೆ ಟೆವೆಲ್ ಕಂಡಿದ್ದಾಣ ಓ ಬೊಂಬಳದಾಣ ಇಂಚ ಬಂದ್ಬಿಟ್ಟೆ ನಾನು ಮುಲ್ಪ ತಾಂಡು ಕಣ್ಣುಗಳ ಬಾಡಿಯಲ್ಲ ಕಣ್ಣದವಳ ಇಂದ ಇಂಚಿನಯ ತುಲೆ ಇಂಚಿನ ಅನ್ಯ ಅಂಜಿ ಮನ್ಪೆರಬಲ್ಲ ಅಕ್ಕ ಎಂಚಿನ ಅಲ್ಪ ಬರೋದು ಎಪ್ಪರಿಜ್ಜಿಯಾ she ಇಂಬಲ ಉಂಬಲ ಒಂದು ಇಂಚಿನ ತುಲಿ ಇಂಚ ಬರೋ ಉಳ್ಳಿರ ಪಾರ್ಲರ್ ತಗಲಿ ಇಂಚ ಬರೋ ಬಿಂಗಿರಿ ಕಟ್ಟುವೆರ ಯಾ ಒಂದು ಬರೋದು ಪಿರಿಜ್ಜ ಇಂಚಿನ ಒಂಜಿ ಉಳ್ಳೇರ ನನ್ನ ಎಣ್ಣೆ ಆಸೆ ಇಂಚ ಬದಲಾಪುಂಡು ಗೊತ್ತು ಇತ್ತೇನೆ ತೊಗೊಂಡು ಬೇಡ ಬೇಗನೆ ನಮ್ಮ ಓಣೇನು ಬುಕ್ಕ ಶೇಪ್ ಉಂಟು ನನ್ನ ಬುಕ್ಕ ತಿಕ್ಕುವ ನನ್ನ ಇತ್ತೆ ಮೊಬೈಲ್ ಮೀನ ಪತ್ತೊಂದು ಮೀನು ಅಲ್ಲ ಮೀನ ಬಂದ್ರೆ ನಾ ಬುಕ್ ಓಡಾಡಿ ಹೋವೆ ನಾ ಇಬ್ಬರೇ ಬಂದು ಬುಕ್ಕ ಹೆಂಗೆ ಬೇರೆ ಬಂದು ತನ್ನಕ್ಕೆ ಬುಕ್ ತಿಕ್ಕು ಇಂಚ ತುಳಿತೇನೆ ತುಕ ಫೈನಲಿ ಐಬ್ರು ಶೇಪ್ ಅಂದು ಯಬ್ಬೋ ಎಂಕ್ ಕಣ್ಣುಡಿಡಿ ನೀರು ಬತ್ತಂಡು ಬೊಬ್ಬೇನೆ ಡೆಂಪುತುಲೆ ಓ ಅಂತ ಅಂಡು ಅಣ್ಣ ಫ್ರೆಶ್ ಅಪ್ ಆಪೆ ಅಣ್ಣನ ಬರೇರ ಪೂರ ಚೂರು ಓದಿರಂಡು ಅಂಚ ಅದು ಈ ಲಾಂಗ್ ರೆಂಡ್ ಮತ್ತದ ನಿಕ್ಲಿಂಗ್ಲೇ ವಿಡಿಯೋ ಇಷ್ಟ please subscribe like and share bye.